ನನ್ನ ದುಂಬ ಪೋಪನಂಡ ಕನಪಲ ವಿಭಾಗ ಈ ಸರ್ತಿ hankarajal ದಕ್ಲು ಅತಿ ಹೆಚ್ಚು ಬಹುಮಾನ ಪಡೆತಾರೆ. ಹೊಕ್ಕಾಡಿ ಗೋಳಿಡು ನೀರು ತೂದು ಬಹುಮಾನ ಹಾಕ್ಲಿಕ್ಕೆ ತೆಗೆದಿರ್ತೀನಿ. ನರಿಂಗಾನಡು ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡಿದ್ದೇರು. ಪುತ್ತೂರದ ಕಂಬಳಡು ನೀರು ತೂದು ಬಹುಮಾನ, ಮಿಯಾರದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು, ವೇಣೂರದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು, ಬಳ್ಕುಂಜದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು, ಗುರುಪುರದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು. ಟೋಟಲ್ ಅದು ಒಟ್ಟು ಅಚಿಪ್ಪ ಪಾಯಿಂಟ್ hankarajal ಶ್ರೀನಿವಾಸ ವಿರಮಣ ಶೆಟ್ರಿಗೆ ತೆಗೆದಿತ್ತು. ಎಂಕ್ಲ ಉಬಾರದ ಕಂಬಳಡು ಆ ಟೀಮ್ ದ ಪಾತೆ ಇರದಿತ್ತ ಅಪಗಾರ ಪಂಡಿತ್ತೇರು ಪೊಯ್ಸರ್ತಿ ಬರೋ ಅಡ್ಡ ಪಲೆಡ್ ಪುರ ಪಾಲ್ ಪಡೆದಿತ್ತರು. ಕಂಬಳ ಬೋಡ್ಚಿ ಬಂದ ಮಾತ ಇರ್ಲೇನ್ ಕೊರದಿತ್ತೇರು. ಸಡನ್ ಆದ್ ಪಿರಾಕ್ ಇರ್ಲೇನ್ ದೆತ್ತೇರು. ಕನ್ನಪಾಲಡಿ ಪಾಲ್ ಪಡೆಯರು ಪ್ರಥಮ ವರ್ಷಡೆ ಅವರಿಗೆ ಅತಿ ಹೆಚ್ಚು ಬಹುಮಾನ ಆತಂಡು hankarajal ಶ್ರೀನಿವಾಸ ವಿರಮಣ ಶೆಟ್ರ ಕನಪಲಾಯ್ಡು ಅಂಚ ಅವರಿಗೆ ಹಾಕ್ಲಿ ಅಭಿನಂದನೆಗಳು. ನಿಡ್ಡೋಡಿ ಕಾನ ರಾಮಸುವರ್ಣಿರು ಆರೆಲ್ಲ ನಮ್ಮ ಪಾತೆ ಇರ್ದಿತ್ತ. ನಿಡ್ಡೋಡಿ ಕಾನಾಗ ಪೋದೆ ಯಾರನ್ನ ಇಂಟರ್ವ್ಯೂ ಮಲ್ತಿದ್ದ. ನಿಡ್ಡೋಡಿ ಕಾನದಕ್ಲೆಗೆ ಓಲ್ಪುರ ಮೆಡ್ಲ್ ಅದನ್ನು ಬಂದ. ಹೊಕ್ಕಾಡಿ ಗೋಳಿಡು ನೀರು ತೂದು ಬಹುಮಾನ ದ್ವಿತೀಯ ಬಹುಮಾನ ಆದಿತ್ತುಂಡು. ಮೂಡಬಿದ್ರಿಡು ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ಜಪ್ಪುಡು ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ಉಬಾರದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ವೇಣೂರದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ಬಲ್ಕುಂಜದ ಕಂಬಳಡು ಏಳರಕೋಲ್ದ ನಿಶಾನೆಗೆ ನೀರು ಪಾಡ್ದೇರು. ನನ್ನ ನೆಕ್ಸ್ಟ್ ತೂಪುನಂಡ ಬೋಲಾರ trishal ಕೆ ಪೂಜಾರ್ ಅಡ್ಡಪಾಲಡಿ ವಿಭಾಗಡ್ಲ ಪಾಲ್ ಪಡಪೇರು, ಕನಪಲಾಯ್ಡ್ಲ ಪಾಲ್ ಪಡಪೇರು. ಬೋಲಾರದಕ್ಲೆಗೆ ಓಲ್ಪುರ ಮೆಡ್ಲ್ ಆತನ ಪನ್ ತೂಪುನಂಡ ಹೊಕ್ಕಾಡಿಗೋಳಿ ಕೊಡಂಗೆಡು ನೀರು ತೂದು ಬಹುಮಾನ ಪ್ರಥಮ ಬಹುಮಾನ ಆದಿತ್ತುಂಡು. ಹೊಕ್ಕಾಡಿಗೋಳಿ ಮೈಸಮರ್ದಿನಿ ಕಂಬಳಡ್ಲ ನೀರು ತೂದು ಪ್ರಥಮ ಬಹುಮಾನ ಕೊರದಿತ್ತೇರು. ಉಬಾರದ ಕಂಬಳಡು ಏಳರಕೋಲ್ ನಿಶಾನೆಗೆ ನೀರು ಪಾಡದಿತ್ತೇರು. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರು ಐರ್ಲೆಂಡ್ ಗಿಡ ನಮ್ಮ ಉಬಾರದ ಕಂಬಳಡು ಅಪಗ ಪಾತೆ ಇರ್ದಿತ್ತ. ಬೋಲಾರದಕ್ಲೆ ಇಡಬಕ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರೆಲ್ಲ. ಬಳ್ಕುಂಜದ ಕಂಬಳಡು ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ಗುರುಪುರದ ಕಂಬಳಡ್ಲ ಅಜರೆಕೋಲ್ ನಿಶಾನೆಗೆ ನೀರು ಪಾಡಿದೇರು. ಬೋಲಾರ trishal ಕೆ ಪೂಜಾರ್ಲನೇ ಇರ್ಲು, ಕನಪಲ ಇದಿರ್ಲು. ನನ್ನ ನೆಕ್ಸ್ಟ್ ತೂಪನಂಡ ವಾಮಂಜೂರು ತಿರುವೈಲ್ ಗುತ್ತದಕ್ಲು ಅಕ್ಲಿ ಈ ಸರ್ತಿ ಹೊಕ್ಕಾಡಿಗೋಳಿ ಕೊಡಂಗೆಡು ನೀರು ತೂದು ಅಕ್ಲಿಗೆ ಬಹುಮಾನ ತೆಗೆದಿತ್ತನ್ನು ದ್ವಿತೀಯ ಬಹುಮಾನ. ವಾಮಂಜೂರದ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡದಿತ್ತೇರು. ಬಳ್ಕುಂಜದ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡುತ್ತಿತ್ತೇರು. ಸೊ ವಾಮಂಜೂರು ತಿರುವೈಲ್ ಗುತ್ತದಾಗ್ಲಿ ಈ ಸರ್ತಿ ಮೂಜಿ ಬಹುಮಾನ ಆದಿತ್ತನ್ನು. ಬೊಳ್ಳಂಬಳ್ಳಿ ಚೈತ್ರ ಪರಮೇಶ್ವರ ಭಟ್ರು ಬೆಂಗಳೂರದ ಕಂಬಳಡು ನಿಶಾನೆಗೆ ನೀರು ಪಾಡದ ಬಹುಮಾನ ಪಡೆಯನ ಇರ್ಲೇನೆ ಯಜಮಾನ್ರು ಈ ಸರ್ತಿ ಹಾಕಲು. ಮುಲ್ಕಿದ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ಬಂಟ್ವಾಳದ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡ್ದೇರು. ಸೊ ಟೋಟಲ್ ಅದು ರಡ್ಡ ಬಹುಮಾನ ಬೊಳ್ಳಂಬಳ್ಳಿದಾಗ್ಲಿ ತೆಗೆದ್ರೆ. ಬೈಂದೂರು ಸಸಿ ಇತ್ಲು ಐ ಕಲ್ಲಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡದಿತ್ತೇರು. ಜಪ್ಪುದ ಕಂಬಳಡು ನೀರು ತೂದು ಬಹುಮಾನ ತೆಗೆದಿತ್ತು. ಜಪ್ಪುದ ಕಂಬಳಡು ನೀರು ತೂದು ಪ್ರಥಮ ಬಹುಮಾನ. ಪುತ್ತೂರದ ಕಂಬಳಡು ನೀರು ತೂದು ದ್ವಿತೀಯ ಬಹುಮಾನ ಪಡೆದಿತ್ತೇರು. ಬೇಲಾಡಿ ಭಾವ ನರಿಂಗಾನದ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡದಿತ್ತೇರು. ಬೇಲಾಡಿ ಭಾವ ಅದಕ್ಕೆ ಒಂಜಿ ಬಹುಮಾನ ಈ ಸರ್ತಿ. ಆದಿ ಉಡುಪಿ ಅಕ್ಲನ ಪುದಾರ್ಡ್ ಗಿಡದಿತ್ತೇರು. ಕಟ್ಪಾಡಿದ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ನೀರು ಪಾಡದಿತ್ತೇರು. ಆದಿ ಉಡುಪಿದ ಪುದಾರ್ಡ್. ಬಿಯಪಾದೆ ಕೆರೆಕೋಡಿ ಗುತ್ತು ಬಂಟ್ವಾಳ ಕಂಬಳಡು ಆಜರೆಕೋಲ್ ನಿಶಾನೆಗೆ ಬಿಯಪಾದೆ ಕೆರೆಕೋಡಿ ಗುತ್ತುದ ಅಕ್ಲನ ಪುದಾರ್ಡ್ ಗಿಡದಿತ್ತೇರು. ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರು ಇಂದು hankarajal ಅಕ್ಲನ ಇರುವೆ ಅಂಡ ಪುದಾರ್ ಸೇನಿ ಮಲ್ತು ಅಡ್ವೆಡ ಕಂಬಳಡು ಗಿಡದಿತ್ತೇರು. ನೀರು ತೂದು ಪ್ರಥಮ ಬಹುಮಾನ ತೆಗೆದಿತ್ತುಂಡು. ಅಲ್ಲಿಪಾದ ದೇವಸ್ಯ ಕಕ್ಕೆ ಬದೋದ ಕಂಬಳಡು ನೀರು ತೂದು ಅಕ್ಲೆಗೆ ಬಹುಮಾನ ತೆಗೆದಿತ್ತುಂಡು. ಬಾರ್ಕೂರು ಶಾಂತರಾಮ ಶೆಟ್ರು ಅಡ್ವೆದ ಕಂಬಳಡು ನೀರು ತೂದು ದ್ವಿತೀಯ ಬಹುಮಾನ ಪಡೆದಿತ್ತೇರು. ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟು ಇಂದು ಕಕ್ಕೆ ಬದ ಕಂಬಳಡು ಬೋಲಾರದ ಇವರು ನೀರು ತೂದು ಅಕ್ಲೆಗೆ ಬಹುಮಾನ ತೆಗೆದಿತ್ತುಂಡು. ಸೊ ಇಂದಿತ್ತು ಕನಪಲ ಇದ ಲಿಸ್ಟ್. ನನ್ನ ದುಂಬ ಪೋಪನಾಂಡ ಬಳ್ಳದ ಎಲ್ಲೆ ವಿಭಾಗಡು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರು ಆರ್ನ ಎರ್ಲು ಅತಿ ಹೆಚ್ಚು ಬಹುಮಾನ ಪಡೆದ ಅಕ್ಲಿ ಈ ಸರ್ತಿ AB ಎರ್ಲನ ಗಿಡದಿತ್ತರು. ಪಾಂತೆ ಬುಕ್ಕ ಬೊಲ್ಲೆ ಬುಕ್ಕ ಚಿಂಕ್ರು ಬುಕ್ಕ ಪಕ್ಕು ಅಕ್ಲಿ ಎರ್ಲನ ಪುದರ್. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಅಕ್ಲನ ಪುದಾಡಿ ಗಿಡನಾಗ 10 ಪ್ರಥಮ ಬಹುಮಾನ 5 ದ್ವಿತೀಯ ಬಹುಮಾನ ಆದಿತ್ತುಂಡು. ಮಿಯಾರದ ಕಂಬಳಡು ಮಿಯಾರ್ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಲ್ ಆರ್ನ ಪುದಾಡಿ ಗಿಡದಿತ್ತರು ಅಲ್ಪ ಅಕ್ಲಿಗೆ ಪ್ರಥಮ ಬಹುಮಾನ ಆದಿತ್ತು. ಮುರಾಣಿ ಬೈಂದೂರದ ಕಂಬಳಡು ಬೈಂದೂರು ಹಾಲ್ನಾಡ್ದ ಅಕ್ಲನ ಪುದಾಡಿ ಗಿಡದಿತ್ತರು ಅಲ್ಪ ಅಕ್ಲಿಗೆ AB ಮೆಡ್ಲ್ ಆದಿತ್ತುಂಡು. ಸೊ ಟೋಟಲ್ ಆದ ಈ ಸರ್ತಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದ ಇರ್ಲೆಗೆ 15 ಮೆಡ್ಲ್ ಆದಿತ್ತು. ಐಟ್ 15 ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರ ಅಕ್ಲನ ಪುದಾಡಿ ಗಿಡನಾಗ ಆದಿತ್ತು. 10 ಫಸ್ಟ್ ಪ್ರೈಸ್ ಬೇಕು 5 ದ್ವಿತೀಯ. ಬಳ್ಳದ ಎಲ್ಲೆ ವಿಭಾಗಡು ದ್ವಿತೀಯ ಅತಿ ಹೆಚ್ಚು ಬಹುಮಾನ ಪಡೆಯನಾರು ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರು. ಮಾಳ ಕಲ್ಲೇರಿ ಬೇಕಾ ಕನ್ನಡಿಕಟ್ಟೆ ಪಾಲ್ತಿಯಾರು. ಬೆಳುವಾಯಿ ಉಮನೊಟ್ಟು ಮಾತಾ ಟೀಮ್ ದಕ್ಕಿನ ಕಂಬೈಂಡ್ ಆದ ಎಫರ್ಟ್ ಅದು ಮೆಡಲ್ ಮಲ್ತಿದ್ದಾರೆ. ಮಾಳ ಕಲ್ಲೇರಿ ಪುದಾಡಿ ಗಿಡನಾಗ 4 ಪ್ರಥಮ ಬಹುಮಾನ ಮೂಜಿ ದ್ವಿತೀಯ ಬಹುಮಾನ. ಅಂತ ಕಂಬಳಡು ಬೆಳುವಾಯಿ ಉಮನೊಟ್ಟು ದಕ್ಕಿನ ಪುದಾಡಿ ಗಿಡದಿತ್ತರು ಅಪಗ ಬೆಳುವಾಯಿ ಉಮನೊಟ್ಟು ದಕ್ಕಿನ ಪುದಾಡಿ ಗಿಡನಾಗ ರಡ್ ದ್ವಿತೀಯ ರಡ್ ಪ್ರಥಮ ಬಹುಮಾನ ಪಡೆದಿತ್ತೇರು. ಒಂಜಿ ಕಂಬಳಡು ಹೆಬ್ರಿ ಮಾಳಿಗೆ ಮನೆ ದಕ್ಕಿನ ಪುದಾಡಿ ಗಿಡದಿತ್ತರು ಅಲ್ಪ ಅಕ್ಲಿಗೆ ದ್ವಿತೀಯ ಬಹುಮಾನ ಆದಿತ್ತು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರು ಆರ್ನ ಇರ್ಲು 4
ದ್ವಿತೀಯ ಬಹುಮಾನ ಪಡೆದಿದ್ದಾರೆ. ಒಂಜಾಟ ಕಂಬಳಡ್ ಅವೇ ಇರ್ಲೇನ ಲೊರೆಟ್ಟೋ ಮಹಲ್ ತೋಟಾಕ್ಲ ಪುದರಾಡ್ಲ ಗಿಡದಿತ್ತಾರೆ ಅಂಚ ಲೊರೆಟ್ಟೋ ಮಹಲ್ ತೋಟದಾಕ್ಲ ಪುದರಾಡ ಗಿಡನಗ ರಡ್ ಪ್ರಥಮ ಬಹುಮಾನ ಆದಿತ್ತುಂಡು. ಬಳ್ಳದೆಲ್ಲೆ ವಿಭಾಗಡ್ ಈ ಸರ್ತಿ ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರು ರಡ್ ದ್ವಿತೀಯ ಬಹುಮಾನ ಪಡೆಯುತ್ತಾರೆ. ಸುರತ್ಕಲ್ ಖಂಡಿಕ ದಕ್ಲೆ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯುತ್ತಾರೆ. ಸುರತ್ಕಲ್ ಪಾಂಚ್ ಜನ ದಕ್ಲೆ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯುತ್ತಾರೆ. ಸೊ ಬಳ್ಳದ ಎಲ್ಲೆ ವಿಭಾಗಡ್ ಈ ಸರ್ತಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಬೆಳುವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ್. ನಾವೆರದ ಎಲ್ಲೆ ವಿಭಾಗ ನಾವೆರದ ಎಲ್ಲೆ ವಿಭಾಗಡ್ ಈ ಸರ್ತಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ 7 ಫಸ್ಟ್ ಬಹುಮಾನ ಪಡೆಯುತ್ತಾರೆ. ರಡ್ ದ್ವಿತೀಯ ಬಹುಮಾನ ಪಡೆಯುತ್ತಾರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್. ಅವಾಯ್ ಬುಕ yermal puchothubeedu ಬಾಲಚಂದ್ರ ಲೋಕೇಶ್ ಶೆಟ್ರ್ ಬುಕ ಮಿಯಾರ್ boraktte ಪ್ರಭಾಕರ್ ಶೆಟ್ರ್ ಅಕ್ಕಲ್ನ ಕಂಬೈಂಡ್ ಆದ 2 ಗಿಡ ಪೇರು. ಸೊ ಈ ಸರ್ತಿ ಆಗ್ಲಿ yermal puchothubeedu ಅಕ್ಕಲ್ನ ಪುದಡ್ ಜಾಸ್ತಿ ಆಗಿ ಗಿಡದಿತ್ತೇರು ಅಂಚ yermal puchothubeedu ಪುದಡ್ ಗಿಡನಾಗ ಒಟ್ಟು 7 ಬಹುಮಾನ ಪಡೆಯುತ್ತಾರೆ. ಮೂಜಿ ಪ್ರಥಮ ಬಹುಮಾನ 4 ದ್ವಿತೀಯ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರ್ 4 ಬಹುಮಾನ ಪಡೆಯುತ್ತಾರೆ. ಐಟು ಒಂಜಿ ಪ್ರಥಮ ಬುಕ ಮೂಜಿ ದ್ವಿತೀಯ ಉಬಾರದ ಕಂಬಳ ಅಕ್ಲಿ ಎಬಿ ಮಲ್ತಿತ್ತೇರು. ಈ ಸರ್ತಿ ನಾರದೆಲ್ಲ ವಿಭಾಗಡ್ ಒಂಜೇ ಕಡೆ ಎಬಿ ಮೆಡ್ಲೈನ್ ಐನ್ ಈ ಸರ್ತಿ ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡದಾಗ್ಲಿ ಪಡೆದಿತ್ತೇರು. ನಲ್ಲೂರು ಬಜೆಟ್ ಗೋಲಿದಾಗ್ಲಿ ರಡ್ ಬಹುಮಾನ ಪಡೆಯುತ್ತಾರೆ. ಅಕ್ಲಿ ಒಂಜಿ ಪ್ರಥಮ ಒಂಜಿ ದ್ವಿತೀಯ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ ಈ ಸರ್ತಿ ನಾಯರದಲ್ಲಿ ವಿಭಾಗಡ್ಲ ಬಹುಮಾನ ಪಡೆಯುತ್ತಾರೆ. ರಡ್ ದ್ವಿತೀಯ ಬಹುಮಾನ ಪಡೆಯುತ್ತಾರೆ. ಭಟ್ಕಳ ಎಚ್.ಎನ್. ನಿವಾಸ ಪಿನ್ನಪಾಲ್ 6 ಈ ಸರ್ತಿ ನಾಯರದ ಎಲ್ಲ ವಿಭಾಗಡ್ ರಡ್ ಬಹುಮಾನ ಪಡೆಯುತ್ತಾರೆ. ಒಂಜಿ ಪ್ರಥಮ ಒಂಜಿ ದ್ವಿತೀಯ ಪೇತ್ರಿ ಕಣ್ಣರದಾಗ್ಲಿ ಈ ಸರ್ತಿ ಒಂಜಿ ದ್ವಿತೀಯ ಬಹುಮಾನ ಪಡೆಯುತ್ತಾರೆ. ಕಲ್ಯ ಮಿತ್ತ ಬೆಟ್ಟದಾಗ್ಲಿ ಈ ಸರ್ತಿ ಒಂಜಿ ದ್ವಿತೀಯ ಬಹುಮಾನ ಮಿಯಾರ್ boraktte ಪ್ರಭಾಕರ್ ಶೆಟ್ರ್ ಮಿಯಾರ್ದ ಕಂಬಳಡ್ 6ನ ಪುದಡ್ ಗಿಡದಿತ್ರ ಪ್ರಥಮ ಬಹುಮಾನ ಆದಿತ್ತು. ಮೂಡಬಿದ್ರಿ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರು ಇಂಚಿಪ ವರ್ಷದ 6ನ ಪುದರ್ ಕಂಬಳ ಕೂಟ ಕೇಳನ ಬಾರಿ ಕಮ್ಮಿ ಆದಿತ್ತು. ಒಂದು 2 ವರ್ಷದ ಎರುಕಟ್ಟನ್ನು ಕಮ್ಮಿ ಮಲ್ತಿದ್ದಾರೆ ಅಂಡ ಈ ಸರ್ತಿ ನರಿಂಗಾನದ ಕಂಬಳಡ್ ನಾವೆರ್ದ ಎಲ್ಲೆ ವಿಭಾಗಡ್ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರಿಗೆ ನಾವೆರ್ದ ಎಲ್ಲೆ ವಿಭಾಗಡ್ ದ್ವಿತೀಯ ಬಹುಮಾನ ಆದಿತ್ತು. ಮುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ರು ಪುತ್ತೂರ ಕಂಬಳಡ ಪಾತ್ರದಿತ್ತ 6ನ ಇರು ಕ್ವಾರ್ಟರ್ ಫೈನಲ್ ಬರಂದಿತ್ತು ಸೆಮಿಫೈನಲ್ ಒಟ್ಟ ಬರಂದಿತ್ತು ಅಂಡ ಮೆಡ್ಲ್ ಹೊಂದಿದ್ದ ಅಂಡ ಮುರಣಿದ ಗುರುಪುರದ ಕಂಬಳಡ್ ನಾವೆರ್ದ ಎಲ್ಲೆ ವಿಭಾಗಡ್ ದ್ವಿತೀಯ ಬಹುಮಾನ ಅವರಿಗೆ ಮೆಡ್ಲಾಂಡ್ ದೂಜ ಅಭಿಮಾನಿ ಬಳಗ ಪದವ ಕರ್ನಾಟಕದ ಅಕ್ಲಿಗೆ ಈ ಸರ್ತಿ ಒಂಜಿ ಬಹುಮಾನ ಆದಿತ್ತಿನ ಬಂಟ್ವಾಳದ ಕಂಬಳಡ್ ಪದವ ಕರ್ನಾಟಕದ ಬಳ್ಳದ ಮಲ್ಲ ವಿಭಾಗದ ಯಾರು ಬಂದು ಪೂರ ಸೇಲ್ ಮಲ್ತಿತ್ತೇರು ಬುಕ ಪೆರ ನಾವೆರ್ದ ಎಲ್ಲೆ ವಿಭಾಗ ರೀ ಎಂಟ್ರಿ ಆಯರು ಶ್ರೀ ಸ್ವಾಮಿದ ಮಳೆ ಕೊಟ್ಟದ ಪುಟ್ಟ ಬುಕ ಕಾಟಿ ಪನ್ಪ ಇರ್ಲೇನ ಪರ್ಚೇಸ್ ಮಲ್ತದ ಬಂಟ್ವಾಳ ಕಂಬಳಡ್ ಫಸ್ಟ್ ಗಾದ ಶುರು ಕಾದಾಕ್ಲೆ ಜಪಡಾಯರು ಅವಲ ದೂಜ ಅಭಿಮಾನಿ ಬಳಗದ ಪುದಾಡು ಜಪಡಾದಿತ್ತೇರು ಅಂಚ ಅಕ್ಲೆಗೆ ನಾವೆರ್ದ ಎಲ್ಲೆ ವಿಭಾಗಡ್ ಈ ಸರ್ತಿ ಒಂಜಿ ಬಹುಮಾನ ಅವಲ ಪ್ರಥಮ ಬಹುಮಾನ ಬೊಮ್ಮರಬೆಟ್ಟು ಜಂಗೊಟ್ಟು ಅಕ್ಲೆಗೆ ಒಂಜಿ ದ್ವಿತೀಯ ಬಹುಮಾನ ಆದಿತ್ತು. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ 6ನ ಪುದಾಡು ಗಿಡನಾಗ ಒಂಜಿ ದ್ವಿತೀಯ ಬಹುಮಾನ ಅಂಡ್ ಪಡೀಲ್ ಕಬೆತಾರ್ ಗುತ್ತು ಅಕ್ಲೆಗೆ ವಾಮಂಜೂರದ ಕಂಬಳಡ್ ಒಂಜಿ ಪ್ರಥಮ ಬಹುಮಾನ ಆದಿತ್ತು. ಪಡುಸಾಂತೂರದ ಅಕ್ಲೆಗೆ ಒಂಜಿ ಪ್ರಥಮ ಬಹುಮಾನ ಉಡುಪಿ ಚಿತ್ಪಾಡದ ಅಕ್ಲೆಗೆ ಒಂಜಿ ಪ್ರಥಮ ಬಹುಮಾನ ಉಳಿಪಾಡಿ ಪುಲ್ಲೋಡಿ ಬಿಡದ ಅಕ್ಲೆಗೆ ಒಂಜಿ ದ್ವಿತೀಯ ಬಹುಮಾನ ವೇಣೂರು ಮೂಡ್ಕೋಡಿದ ಅಕ್ಲೆಗೆ ವೇಣೂರದ ಕಂಬಳಡ್ ನಾವೆರ್ದ ಎಲ್ಲೆ ವಿಭಾಗಡ್ ಒಂಜಿ ಪ್ರಥಮ ಬಹುಮಾನ ಮುಡಾರ ಚೋಟದಕ್ಲೆಗೆ ನಾವೆರ್ದ ಎಲ್ಲೆ ವಿಭಾಗಡ್ ಒಂಜಿ ಬಹುಮಾನ. ಸೊ ಟೋಟಲ್ ಆದ ಇಂದು ನಾವೆರ್ದ ಎಲ್ಲೆ ವಿಭಾಗದ ಲಿಸ್ಟ್. ಸೊ ಈ ಸರ್ತಿ ನಾವೆರ್ದ ಎಲ್ಲೆ ವಿಭಾಗಡ್ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರ್ ಟೋಟಲ್ ಅದು ವರ್ಮ ಬಹುಮಾನ 7 ಫಸ್ಟ್ ರಡ್ ಸೆಕೆಂಡ್. ಒಳ್ಳೆದ ಮಲ್ಲ ವಿಭಾಗಡ್ ಈ ಸರ್ತಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ನಂದಳಿಕೆ ಶ್ರೀಕಾಂತ ಭಟ್ರು. ನಾಯರದ ಮಲ್ಲ ವಿಭಾಗಡ್ ಈ ಸರಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಹುಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರ್. ಅಡ್ಡಪಾಲಯದ ವಿಭಾಗಡ್ ಈ ಸರಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ನಾರಾವಿ ಇವರ ಜೈನ್ರು. ಕನಪಲ ವಿಭಾಗಡ್ ಈ ಸರ್ತಿ hankarajal ದಕ್ಲು ಅತಿ ಹೆಚ್ಚು ಬಹುಮಾನ ಪಡೆಯುತ್ತಾರೆ. ಸೊ ಬಳ್ಳದ ಎಲ್ಲೆ ವಿಭಾಗಡ್ ಈ ಸರ್ತಿ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಬೆಳುವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ್. ಸೊ ಇಂದೀತು ಈ ಸರ್ತಿದ ಕಂಬಳಡ್ ಬಳ್ಳದ ಮಲ್ಲ ವಿಭಾಗ ನಾವೆರ್ದ ಮಲ್ಲ ವಿಭಾಗ ಬಳ್ಳದ ಎಲ್ಲೆ ವಿಭಾಗ ನಾವೆರ್ದ ಎಲ್ಲೆ ವಿಭಾಗ ಅಡ್ಡಪಾಲ ಇವಾಗ ಕನಪಲ ಇಡ್ ಮೆಡಲ್ ಮಲ್ತನ ಮಾತಾ ಇರ್ಲನ ಯಜಮಾನ್ರನ್ನೆಲ್ಲ ಒಂಜಿ ಲಿಸ್ಟ್ ನಿಗ್ಲೆ ಕೊರೊಂದುಲ್ಲ ಐಟ್ ಏರೇರು ಏತದ ಮೆಡಲ್ ಮಲ್ತ ಬಂದ ಅತಿ ಹೆಚ್ಚು ಮೆಡಲ್ ಮಲ್ತನ ಏರು ದ್ವಿತೀಯ ಬಹುಮಾನ ದ್ವಿತೀಯ ಸ್ಥಾನಡಿ ಏರುಲೇರು ತೃತೀಯ ಸ್ಥಾನಡಿ ಏರುಲೆ ಬಂದು ಆಲ್ಮೋಸ್ಟ್ ಮಾತಾಲ ನಿಗ್ಲೆ ಕೊರೊಂಜಿ ಪ್ರಯತ್ನ ಮಲ್ತದ. ನಾನು ಕಡೆ ಬಂದಿತ್ತೆ ಡೇಟಾ ಮಲ್ಪನಾಗಂತ ಹೆಚ್ಚು ಕಮ್ಮಿ ಆಪುಂಡು ಆಲ್ಮೋಸ್ಟ್ ಕೇರ್ಫುಲ್ ಆದ ಮಲ್ತದ ಬಹುಲ ಮಿಸ್ ಆಯರ ಬಲ್ಲಿ ಬಂದು ಸಪೋಸ್ ಇನ್ ಕೇಸ್ ಅದಾಂಡ್ಲ ತಪ್ಪಾದಿತ್ತಂಡ ಮಾಪಿ ಮಲ್ಪಲೆ ಈ ವಿಡಿಯೋನ ಮುಗಿಪೋಂದಿಲ್ಲ. ವಿಡಿಯೋ ಇಷ್ಟ ನನಗೆ ಶೇರ್ ಮಲ್ಪಲೆ ಕಂಬಳದ ಮಾತಾ ಅಪ್ಡೇಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನಮಸ್ಕಾರ.